ಈತು ಬದಲಾತನ ಬದಲಾಯಿ ಸಮಾಜದೊಟ್ಟಿಗೆ ಪೋಡ್ಚಿ ನನ್ನ ದುಂಬುದನೇ ಪರಾತದ ಬಸದು ಕುಲ್ಲುಲೆ ಜ್ಞಾನ ಪನ್ಪುನತ್ ಬದಲಾವಣದ ಒಟ್ಟುಗು ನಮ್ಮ ಸಂಸ್ಕಾರನ ಕೊಣಕಾಂದ್ ಪನ್ಪುನ ಆಸೆಯನ್ನ ಈ ಪಾತ್ರದ ಯಾನ್ ಇಂಚಿನ ಪನ್ಪುನ ಪಂಡ ನಾಗಾರಾಧದ ಬಗ್ಗೆ ಪಾತ್ಯರ್ಗ ನಾಗಾರಾಧನೆ ನಾಗಮನಕುಲು ಪೂರೈತೆ ಕಾಂಕ್ರೀಟ್ ಪಾಡ್ದು ಬದಲಾಯ ಬದಲಾವಣೆ ಬದಲಾಯ ದಾಯದ ಪಂಡ ಎಂಕ್ಲೆ ಏನು ಒರಿಪ ಹೊಡಿತು ನಾಯ್ತ ಒಟ್ಟುಗು ಯಾನಕ್ಕೇನು ಇತದ ಯುವ ಜನತೆಗೂ ಅಕ್ಲ ಮೂಲ ಸ್ಥಾನದ ಬಗ್ಗೆ ಏತು ಗೊತ್ತುಂಡು. ನಾಗನ ಮೂಲಸ್ಥಾನ, ಕುಂದರ ಮೂಲಸ್ಥಾನ ದಿಪ್ಪುಂಡು, ಸಾಲಿಯನ್ ಮೂಲಸ್ಥಾನ ದಿಪ್ಪುಂಡು, ಅಂಚನ್ ಮೂಲಸ್ಥಾನ ದಿಪ್ಪುಂಡು. ಅಕಡೆ ಕೇಳಲೆ ಅಕ್ಲಿ ದಾಲ ಗೊತ್ತಿಚ್ಚಿ ಇತದ ಜೋಕ್ಲಿ ದಾಲ ಗೊತ್ತಿಚ್ಚಿ. ಎನ್ನ ಮಗೆ ಇಂಜಿನಿಯರ್ ಆಯೆ, ಎನ್ನ ಮಗೆ ಡಾಕ್ಟರ್ ಆಯೆ, ಎನ್ನ ಮಗೆ ಲಾಯರ್ ಕಲ್ತೆ ಆ ಏನನೇ ಕಲ್ಪರ್ ಪೂರಾ ಡಿಗ್ರಿ ಹೋಲ್ಡರ್ಸ್ ಬಲ್ಬುದ ವೋಲ್ಟರ್ಗ್ ಸಮ ಏತ್ ಕಲ್ತನಲ್ಲ ಎನ್ನ ಸಂಸ್ಕಾರದ ಬಗ್ಗೆ ತುಳುವ ಸಂಪ್ರದಾಯದ ಬಗ್ಗೆ ಆಯಗ ದಾಲ ಗೊತ್ತು ಜತೆ ಆ ಏತ್ ಕಲ್ತದ ಪ್ರಯೋಜನ ಹೆಚ್ಚು. ಬೇತೆ ಬೇತೆ ವಿದೇಶ ಕಡೆ ಉಡುಪ ಬೇತೆ ಬೇತೆ ಜಾಗ ಇಪ್ಪೇರು ನಮ್ಮನ ಜೋಕುಲು ಏ ನಮಗೆ ಅವ್ರು ಕಲ್ತದುಲ್ಲೆ, ಏ ನಮಗೆ ಮೂಲ ಕಲ್ತದುಲ್ಲೆ ಓಲ್ಲ ಕಲ್ತದಿಪ್ಪಡು ಅಲ್ತ ಪೊಣ್ಣನೇ ಮದ್ಮೆ ಆವಡು ನಮಕೇಂಟ್ರಿಗೆ ಬತ್ ಪೂಜಾ ಆ ನಮನ ದೇವಸ್ಥಾನಗ ಏತುಕೊರಿಯೇ ನಮನ ದೈವಸ್ಥಾನಗ ಏತುಕೊರಿಯೇ ಇಂಚಿ ಏತು ಮೋನೆ ಪಾಡಿ ಏತು ಓಡಾತಂಡು. ಯಾನ್ ಇತ್ತೀಚೆಗೆ ಮುಂಬೈ ಪೋನಾಗ ಮುಂಬೈದ ಜನತೆಗೆ ಪಂಡೆ ನಿಗಳು ತುಳು ಪಾತೇರಡು ತುಳು ಪಾತೇರಣ ತುಳುತ್ತ ಪೂರ್ಣವಾಯಿನ ಸಂಪ್ರದಾಯ ಒರಿಯುಂಡು ಅಕುಲು ಏನಡ ಕೇಂಡೇರು ಎಂಗುಳು ತುಳು ಪಾತೇರುವ ಸಹನ ತುಳುನಾಡು ನಿಕುಲೆದು ತುಳು ಪಾತೇರುವರು ಕೇಂಡೇರು ಅಂದು ಎಂಕು ಪೊಕ್ಕಡೆ ಮರ್ಯಾದೆಗೆ ತೊನ್ನ ಬೇಲೆ ಖಂಡಿತ ನಿಗುಲು ಬೇತೆ ಬೇತೆ ಈ ಕುಡ್ಲಂಚಿ ಸಿಟಿಗೆ ಪೋಯಾರ ಮಣಿಪಾಲಂಚಿ ಸಿಟಿ ಪೋಯಾರ ಅಕುಲು ಪಾತೇರು ಇಂಗ್ಲೀಷ್ ಆ ಇಂಗ್ಲೀಷ್ ಅಡಿ ಇಜ್ಜಿ ಮುಡಿ ಇಜ್ಜಿ ಅವೊಂದು ಸತ್ಯ. ಗ್ರಾಮರ್ ಮಿಸ್ಟೇಕ್ ಫುಲ್ ಉಂಡು ಆಮೇಲೆ ಯಾ ಯಾನ್ ಸೇರ್ಪಂದಳ ಬಾತಿರುವ ಯಾನ್ ಪನ್ಪುನ ಮರ್ಲು ದಾಯ ಬಣ್ಲೆ ನಮನ ಪೊರ್ಲ ಭಾಷೆ ಇಪ್ಪುನಗ ಅಪ್ಪೆ ಕೊರ್ತಿ ತುಳು ಭಾಷೆ ಇಪ್ಪುನಗ ನುಪ್ಪು ಕೊರ್ತಿ ಯಾ ಅಪ್ಪನ ಭಾಷೆನ ಪಾತೆನ ಬುಡ್ದು ಓ ಭಾಷೆಗೆ ಮರುಳಾತ ಇಂಗ್ಲೀಷ್ ಕಂಪನಿ ಇಪ್ಪಡು ಹಿಂದಿ ನಮ್ಮನ ಫ್ರೆಂಡ್ಸ್ ನೊಟ್ಟಿಗೆ ಇಪ್ಪಡು ಇಲ್ಲಡಾಂಡ ತುಳು ಪಾತೇರ್ಗ ನೆರೆಕರ್ತಕ್ಲೋಣ ತುಳು ಪಾತೇರ್ಗ ಪನ್ಪುನ ಆಸೆಯನ್ನ. ದೈವಸ್ಥಾನ ದೇವಸ್ಥಾನದ ಬಗ್ಗೆ ಪಾತೇರ್ನಾಗ ಇಂಕ ಒಂಜಿ ಏನ ಎನ್ನು ಪಂಡ ದೇವಸ್ಥಾನಲು ಶುಚಿತ್ವಾಗ ಮಸ್ತ್ ನಮ್ಮ ಬೆಲೆ ಕೊರ್ಪ ದೈವಸ್ಥಾನಲು ಇಂಚ ದೈವಸ್ಥಾನ ಖುಷಿ ಮಸ್ತ್ ಖುಷಿ ಅಂಡ್ ಬರ್ನಗ ಜಾತ್ರೆ ಬತ್ತನೆ ಕಾಂಡು ಅಂಡ ಕೆಲವು ಅಲ್ಪ ಅಲ್ಪ ದೈವಸ್ಥಾನಲಿಪ್ಪುವ ಮಸ್ತ್ ಪಿರಾಕ್ ಓರಿದ ಅಕ್ಲು ಸ್ವಚ್ಛತೆ ಡಿಜ್ಜಿ ಕೋಲ ಆನಗ ಊರ್ದ ಜವನೇರು ಸೇರುವೇರು ಅಲ್ಪ ಪೂರ ಸ್ವಚ್ಛ ಮಲ್ಪುವೇರು ಕೋಲ ಮಲ್ಪೇರು ಉಡುಪೇರು. ಯಾನ್ ಪನ್ಪುನ ದೈವಸ್ಥಾನಲು ದೈವಲು ಪಂಡ ನಮ್ಮ ನಂಬುನ ಶಕ್ತಿಲು ಅಕುಲು ಶಕ್ತಿದ ಕಾರ್ಯಕ ಅಕುಲು ವರ್ಷ ಇಡೀ ಮೆರೆಯೋಡು ವರ್ಷ ಇಡೀ ಮೆರೆಯೋಡು ಅಂದಾಂಡ ಊರ್ದ ಆತು ಯುವ ಜನತೆಲ್ಲ ಸೇರ್ದ ಇನ್ನು ಪೂರ್ತಿ ಸ್ವಚ್ಛ ಮಲ್ಪೋಡು ಅವು ವರ್ಷ ಇಡೀ ಕಂಗೊಳಿಸೋಡು. ದೇವಸ್ಥಾನದ ಅದೇ ಪ್ರಾಮುಖ್ಯತೆ ದೈವಸ್ಥಾನ ಕೊರಡು ಬಲ್ಪುನ ಕಳಕಳಿಯಾದ್ನ ವಿನಂತಿಯನ್ನ ದಾಯಿಗ ಪನ್ಪೆ ಪಂಡ ಧರ್ಮದ ಬಗೆಗೆ ಪಾತಿರ್ನಾಗ ಧಾರ್ಮಿಕ ವಿಚಾರ ಏನ್ ಪಾತಿರ ಧರ್ಮದ ಬಗ್ಗೆ ಅಂದು ಧರ್ಮನ ಕಾಪುನ ಅವೇತು ಸಂಘ ಸಂಸ್ಥೆ ಲಿಪ್ಪುವ ಸಂಘಟನೆ ಲಿಪ್ಪುವ ಅಯ್ಯ ನಮ್ಮ ಏನ ಪನ್ಪ ಪಂಡ ಅಕ್ಲಿ ಬೇತೆ ಬೇಲೆ ಇಜ್ಜಿ ಮಾರ ಯಾವ ಅಂಚ ಅವಿಂಚ ಯಾನ ಪನ್ಪುನ ಇತ್ತದ ಯುವ ಜನತೆ ಅವೇತು ಜನ ಪರ್ದು ಬೂರ್ನ ಕಾಲಡು ಅವೇತು ಜನ ಪಬ್ಬು ಬೊಪ್ಪುನ ಕಾಲಡು ಅವೇತು ಜನ ಡ್ರಗ್ಸ್ ಮಾಫಿಯಾಗ ಒಳಗಾತನ ಕಾಲಡು ಇತ್ತದ ನಮ್ಮ ಜವನರು ಧರ್ಮದ ಸಂಕಲ್ಪಡುಲ್ಲೇರು ಸೇವಾ ಸುರಕ್ಷಾ ಬನ್ನ ಸಂಕಲ್ಪಡುಲ್ಲೇರು ನಾಡ ನಮಕ್ ಪೆರ್ಮೆ ಸ್ವಾಮಿಯ ನಮಕ್ ಪೆರ್ಮೆ ಅಂಚಿನ ಜೋಕುಲು ಅಂಚಿನ ಜವನೆರಿಗ್ಲ ಊರುಡುಲೇರು ಬಂದ ಪೆರ್ಮೆ ನಮಕ್ ಅಂಚಿನ ಮತಾತ ಜನಲು ನಾತು ಜವನೆ ನಮ್ಮ ತುಳುನಾಡು ಪುಟ್ಟಡು ಅನ್ನ ಆಸೆಲ ಅವಿಯನ್ನ ನತ್ತ ಒಟ್ಟುಗು ಯಾನ್ ಅಪ್ಪೆ ನಕ್ಲೆಗ್ ಏನ ಪನ್ಪೆ ಪಂಡ ಅಪ್ಪೆ ನಕ್ಲೆಗ್ ಅಕ್ಕ ನಕ್ಲೆಗ್ ಯಾನ್ ಪನ್ಪನ ಈತೆ ನಿಕುಲು ಏಪ ಇಲ್ಲಡು ಭಜನೆ ಸಂಕೀರ್ತನೆ ಮಲ್ಪೋರು ಮಗಲು ಮೊಬೈಲ್ ಬದಿಕದಿದ್ದು ನಿಕ್ಲು ಕುಲ್ಲುವರು ನಿಕುಲು ಏಪ ಹನುಮಾನ್ ಚಾಲಿಸ ಓದುವರು ನಿಕುಲು ಏಪ ವಿಷ್ಣು ಸಹಸ್ರನಾಮ ಪಠನೆ ಮಲ್ಪುವರ ಆನಿ ಮಗೆ ಮೊಬೈಲ್ ದೀದ ಬರಿಟು ದಿದ್ದ ನಿಕ್ಲ ಬರಿಟು ಕೊಲ್ಲುವೆ ನಾನು ಏನ ಆಂಡಲ ಒಂದು ಚೂರು ದಿನಟು ಗೊತ್ತಾಪುಂಡು ದಯಪಂಡ ಐಪಿಎಲ್ ಸ್ಟಾರ್ಟ್ ಆಂಡ್ ನನ ಉಂಡು ಇಲ್ಲಡು ಪೆಟ್ಟು ಪುಡಾಯಿ ಮಾತ ಬಾರಿಗ ಓಜಿಪು ನಿನ್ನ ಸೀರಿಯಲ್ಲ ಎನ್ನ ಮ್ಯಾಚ್ ತೂಕ ಅಂತ ಎತ್ತ ಒಟ್ಟುಗೊಂದು ಕಿಂಗ ಸಂದೇಶ ಕೊರ್ಪೆ ಅನ್ನ ಜವನರಿಗೆ ಇಂಚಿನ ಪನ್ನಿಂಡ ಐಪಿಎಲ್ the ಮುಖಾಂತರ ಬೆಟ್ಟಿಂಗ್ಡ್ ಮಸ್ತ್ ಜನ ಜೀವಗಳನ್ನು ಕೊಲ್ಲೇರು ದಯದೀದು ಈ ಮುಖಾಂತರ ನಿಕ್ಲೆ ಒಂಜಿ ಸಂದೇಶ ಕೊರ್ಪುನು ಅವು ಮಾತ ನಮಕ್ ಊಲ ಬುಡ್ಚಿ ತೂಕ ನಿಕುಲ್ ಮ್ಯಾಚ್ ತೂವೋಡ್ಚಿನ ಪನ್ಪುನತ್ತು ಕ್ರೀಡಾ ಪ್ರೇಮಿಲು ತೂಲೆ ಐನ ಅಡೇಡಿಗೆ ಬುಡ್ದು ಕೊಡ್ಲೆ ಅವು ಬುಡ್ದು ನಿಕ್ 45 ಎಂಕ್ 45 ನನ್ನ ಮೊರದಾನಿ I ಪೆಟ್ಟು ಆಟ ನಿಂಗೆ 45 ಕೊರ್ಪು ಜನ ಮಕ್ಳು ಅಗ್ರಿಮೆಂಟ್ ಲೈಜಿ ಕಾನೂನು ಪ್ರಕಾರ ದಾದಲ್ಲ ಇಜ್ಜಿ I ಕಾನೂನು ಕೋರ್ಟ್ ಬಿತ್ತು ಹೋಯ್ನ ರಡ್ ಜನ ಉಲೈ ಗತ್ತು ನಾವು ತಪ್ಪು ಕೊರ್ಪುನಲ್ಲ ತಪ್ಪತ್ತೆ ಅಂಚಾದ ಐಪಿಎಲ್ ವಿಚಾರ ಕಿಂಜ ಸಂದೇಶ ನಿಕ್ಲೆ ಕೋರೊಂದು ಗೋಪೂಜದ ಬಗ್ಗೆ ಗೋಪೂಜದ ಬಗ್ಗೆ ಅಂದಾಯ ಪನ್ಪೆ ಪನ್ನಂಡ ಇಲ್ಲಡು ದುಮ್ಮುದ ಕಾಲಡು ಇಲ್ಲೊಕ್ಕೆಲ್ಲ ನಾಡ ಚುರುಕು ಪೆತ್ತ ಉಲೈ ಬರೋಡು ದಾಯಿಗ ಕ್ರಮ ಇತ್ತು ಏನದ ಕೇಣಿಯಾರಂಡ ಯಾನು ಪನ್ಪುನ ಇಲ್ಲ ಅಂದಾಯಿ ಬೊಕ್ಕ ಇಲ್ಲ ಕೊಂಜಿ ಕೈಕಂಜಿಲಿಪ್ಪುನ ಕೊಟ್ಯ ಬೋಡು ಅತ್ತೆ ಕೊಟ್ಯ ಬೋಡು ಅಂತ ಪನ್ಪು ಪರೋಕ್ಷವಾದ ಏನ ಪಂಡಿರು ಪಂಡ ಇಲ್ಲೊಕ್ಕೆಲ್ದಾನಿ ಶುರುಕು ಪೆತ್ತ ಉಲೈ ಬೋಡು ಅಂತ ಇತ್ತ ನಮ್ಮ ಏನ ಮಲ್ತ ಮಲ್ಲ ಟ್ಯಾರಿಸ್ ಇಲ್ಲ ಕಟ್ಟಿಯ ಇಲ್ಲದ ಬರಿಟ್ಟು ಕೊಟ್ಟೆ ಒಂಜಿ ಕಿಂಗೆ ಇತ್ತಂಡ ತೂವರಿಗೆ ಪೊರ್ಲ ಹೇಸಿಗತ್ತೆ ಐಕ್ ನಮ್ಮ ಏನು ಬುಡ್ದೇ ಬುಡಿಯ ನಮ್ಮ ಏನ ಮಲ್ತ ಬೊಳ್ಳಿದ ಪೆತ್ತನ ಮಲ್ತ ಐನು ಉಲೈ ಕಾಣತ ಅತ್ತೆ ಏತು ಸಂಪ್ರದಾಯ ನಮ್ಮ ಹಾಳು ಮಲ್ತೊಂಬತ್ತ ತೂಲೆ ಏತು ನಮ್ಮ ಸಂಪ್ರದಾಯನು ತೀಚೊಂದು ಬತ್ತ ತೂಲೆ ಒಂದು ಮಾತ ತಿವಿಚು ನಾವು ಉಂತೊಡು ಬನ್ಮನ ಎನ್ನ ಆಸೆ. ಮೊಬೈಲ್ ಮೊಬೈಲ್ದ ಬಗ್ಗೆ ಯಾನ್ ಇಂಚಿನೆಗ್ ಪಾತಿರುವೆ ಪಂಡ ಮೊಬೈಲ್ ಬರಿಟಿತ್ತು ನಾಯನು ದೂರ ಮಲ್ಪೊಂಡು ದೂರ ಇತ್ತು ನಾಯನು ಬಾರಿ ಮುಟ್ಟಕಂತು ಉಂತ ಉಂಡು ಉಂದಂತೂ ನಿಜ. ಆ ಮೊಬೈಲ್ದ ಬಳಕೆದ ಬಗ್ಗೆ ವಿರೋಧವಾದಿ ಅನ್ ಪಾತೆರ್ನ ದಯಕೊಂಡು ಯಾಲ ಒಂಜಿ ಯೂತ್ ಆಂಡ ಮೊಬೈಲ್ದ ಬಳಕೆ ಎಂಚ ಆವೊಂದುಂಡು ಪನ್ಪುನತ್ತ ಒಂಚೂರು ಪೆದ್ದದ ಅಪ್ಪೆ ಅಮ್ಮೆ ತುಯರಿಂದಾಂಡ ನಮ್ಮನ ಸಂಸ್ಕಾರ ಒರಿಯುಂಡು. ದಾಯಿಗೆ ಪಂಡ ನಿಕ್ಲು ಇತ್ತೀಚೆಗೆ ಮಣಿಪಾಲದಂಚಿ ಬತ್ತಾರಣ ನಾನು ಮಸ್ತ್ ಕರಡು ಪಂತೆ ಒಂದೇನು ಖಾಲಿ ಅಂಜೋನಗುಲು ಮಾತ್ರ ಪರ್ಪುನತ್ತು ಆಂಜೋಗುಲು ಮಾತ್ರ ಪರ್ಪುನತ್ತು ಅಕ್ಲ ಮಾತ್ರ ಗಗ್ಗರತ್ತಿ ಅಂಚಿಪುರು ಬತ್ತಾರ ನಿಕ್ಲು ಪೊಂಜೋನಗುಲು ಇಪ್ಪುಡು ಮಧ್ಯಾಹ್ನ ಕಡು ಕಡು ಮಧ್ಯಾಹ್ನ ಆ ಬಿಯರ್ದ ಬಾಟ್ಲಿನ ಬಸ್ ಒಂದು ಸಿಗರೇಟ್ ಹೋಯ್ತು ಪೋಂದಿಪ್ಪೇರು ಪೊಂಜೋಕುಲು ಐನು ತೋಡು ನಿಕ್ಕುಲು ಅಂದಾವುದು ನಮ್ಮನ್ನ ತುಳುವ ಪೊಣ್ಣುಲು ಬಂದು ನಮ್ಮ ಎಂಕ್ಲ ಎತ್ತೆರಡ ವಿಜ್ಜಿ ತುಳುವ ಪೊಣ್ಣೆ ಎತ್ತೆರಡ ವಿಜ್ಜಿ ಒಲ್ತೊಲ್ತೊ ಕಲ್ಪನ ಬರ್ಪಿರತ್ತೆ ಅಕುಲು ನಮಗ್ ಪನ್ಪುನ ನಮಗ್ ಬಾರಿ ಖುಷಿ ನಮಗೊಂಜಿ ಫ್ಯಾಷನ್ ಮರಲು ಜೋರುಂಡತ್ತೆ ನಮ್ಮೊಂಚೂರು ಅಂಚಿ ತಿರ್ಗು ನಮ್ಮಲ ಪಾಡು ನಮ್ಮಲ ಪಾಪು ನಮ್ಮಲ ಮರಲು ಹಾಳಾಪು ನಮನ ಜೀವನ. ಐನೊಂಚೂರು ಗಮನದಿಲೆ ಒಡೆಗಾಯ ನಮಗಲ್ ಕಲ್ಪರ ಪೋಯರೊಂದು ಪನಿಪೆಟ್ಟಿಗೆ ನಮನ ಕರ್ತವ್ಯ ಅಡಿಗೆ ಮುಗಿಜಿ ಅಲ್ಪ ಕರ್ತವ್ಯ ಜಾಸ್ತಿ ಆಂಡು ನೆನ್ನಲೆ ಆಯ್ತಾ. ಒಟ್ಟುಗು ಯಾನು ಪನ್ಪುನ ಆಣುಲೆಗೊಂದು ಕಿಂಜ ಸಂದೇಶ ಬೇಕಾ ಬಿಟ್ಟಿ ಇಪ್ಪೊಡ್ಚಿ ಇಲ್ಲದ ಜವಾಬ್ದಾರಿನ ಅತೇ ಪೊರ್ಲುಡು ಗೆತ್ತೊಂದು ಪ್ರಾಯಡಿಪ್ಪುನ ಅಪ್ಪೆ ಅಮ್ಮೆಯನ್ನು ತಾಂಕುನ ಪೊರ್ಲ ಜವಾಬ್ದಾರಿನ ಗೆತ್ತೊನ್ನೆ ಪನ್ಪುನ ಒಟ್ಟುಗು ಗುರು ಹಿರಿಯರಿಗೆ ಜಾಸ್ತಿ ಗೌರವ ಕೊರ್ಕ. ತಾಯಿಗೆ ಪಂಡ ಇತ್ತದ ಕಾಲಡು ಫಂಕ್ಷನ್ ಪೋಪುನ ಪರಬೇರು ದಾಯಗ್ ಅಕುಲು ಇಲ್ಲಡೆ ಕುಲ್ಲಾಡು ಮಾಮಿ ದಾಯಗ ಇಲ್ಲಡೆ ಕುಲ್ಲಾಡು ಅಂದು ಅಕ್ಲೇ ಗೊತ್ತಿಪ್ಪುನಾತ ಕತೆಕುಲು ಅಕ್ಲೇ ಗೊತ್ತಿಪ್ಪು ನಾವೇತೋ ಆಯುರ್ವೇದಿಕ ಚಿಕಿತ್ಸಲು ಅಕ್ಲೇ ಗೊತ್ತಿಪ್ಪು ನಾವೇತೋ ಮರ್ತುಲು ಇನಿಕ್ಲ ನಮಕ್ ಗೊತ್ತಿಚ್ಚಿ ಅವೇತೋ ಜನ ಒಟ್ಟುಗು ಆ ಕತೆಗಳು ಪೋತಾ ಅವೇತೋ ಜನಗಳಂಟು ಮರ್ತು ಪೋತಾ ಯಾರು ಪನ್ಪುನ ಇಪ್ಪುನ ಹಿರಿಯರನ್ನು ಗಟ್ಟಿ ಪತ್ತುಗ ಅಕ್ಲಡಿಪ್ಪುನ ಕತೆಗಳನ್ನ ಕೇನುಗ ಅಕ್ಲಡಿಪ್ಪುನ ಮರ್ತು ನಮ್ಮ ಪಟ್ಟೊಂದಿಪ್ಪುಗ ನನಾತ್ ತುಳುನಾಡ ವೈಭವ ನಿಜ ಕನಕ ಪನ್ಪುನ ಆಶಯ ಎನ್ನ. ಅವೇತೋ ಸಾಮಾಜಿಕ ಪಿಡುಗುಂಡು ಇತ್ತೀಚೆಗೆ ಉಡುಪಿ ಜಿಲ್ಲೆ ನಮಕ್ ದೂರ ಆತ್ತು ಮರಳು ಮಾಫಿಯಾ ಬಾರಿ ಜೋರುಡಾಂಡು ಉಂತವರ ಪೋಯಿನ ಪೊಣ್ಣಗು ಮರಡರ ಅಟೆಂಪ್ಟ್ ಆಂಡು ಯಾರು ಪನ್ಪುನ ಸಾಮಾಜಿಕ ಪಿಡುಗುಲು ಮಾತ ತುಳುನಾಡು ದೂರ ಪೋಡುಂದಾಂಡ ಇತರ ತುಳುವಪ್ಪೆ ಜೋಕುಲು ಮಾತ ಸೇರಡಾತಂಡು ಒಲ್ಪಲ್ಪನ ಇಪ್ಪುನ ದೇಶ ವಿದೇಶಡು ಬತ್ತರ ದುಶ್ಚಡಲು ಮೂಲ ನಮ್ಮನ್ನು ದಿಂಗೊಂದುಂಡಾಂಡ ಐನ ನಾತ ದೂರ ಮಲ್ತದು ನಿಜವಾಯಿನ ಮೂಲ ಸಂಸ್ಕೃತಿ ನಮ್ಮ ಅಲ್ಪ ಬರ್ಪುನತ್ತ ನಮ್ಮ ಗಮನ ದಿವೋಡಾತಂಡು. ಮಾನವೀಯತೆ ಬಗ್ಗೆ ಪಾತೆರ್ನಾಗ ಯಾನ್ ಈತೆ ಪನ್ಪುನ ನೈತಿಕತೆ ಮಾನವೀಯತೆ ಮನುಷ್ಯಗೆ ಏತು ಬೋಡು ಪಂಡ ಕಾಲಿ ಎನ್ನಾತ್ ಬರಿತಿಲ್ಲದಾಯಲ ಎನ್ನ ಪನ್ಪುನ ಒಂಜಿ ಮಲ್ಲ ಮನಸ್ಸನ್ನು ದಿವೊನ್ಗ ಪನ್ಪುನ ಪೊರ್ಲ ಮದಿಪು ನಿಕ್ಲೆದುರು ದಿವೊಂದು ಅವೊಂಜಿ ಕಾಲ ಅವೊಂಜಿ ತುಳುನಾಡು. ಮದಿಪುಗು ಊರ ಗುತ್ತಿನಾರಿತ್ತೇರು ಸದಿಪುಗು ನಟ್ಟಿಲ ಪೂಜಾರಿ ಇತ್ತೇರು ಮುಕ್ಕಲ್ದಿಗು ಮಡಿತ ಮಡ್ಡೆಲೆ ಇತ್ತೇರು ಕೋಲ ನೇಮಗು ಊರ್ದ ಅಜಲ್ದ ಕುಲಿತ್ತೇರು ಬನಟು ರೆಂಜದ ಮರ ಇತ್ತುಂಡು ಪನ್ನೆಟ್ಟು ಗೋಲಿದ ಮರ ಇತ್ತುಂಡು ಎಣ್ಣೆಗು ಪೊಣ್ಣದ ಮರ ಇತ್ತುಂಡು ಶನಿದೋಷಗು ಅಶ್ವಥ ಮರ ಇತ್ತುಂಡು ಉನರಿಗು ಕಂಚಿದ ಬಟ್ಟಲಿತ್ತುಂಡು ಬೆನಿಯರಿಗು ಕಂಕನ ಬಾಕ್ಯರಿತ್ತುಂಡು ತನಿಯರಿಗು ಕೆಂದಳೆ ಬೊಂಡ ಇತ್ತುಂಡು ನಿಚ್ಚ ತುತ್ತರೆ ಮಗ್ಗದ ಸೀರೆ ಪಚ್ಚೆ ಕಾಜಿಲು ಕೈತುಂಬ ಸಿಂಗಾರ ಅಚ್ಚದ ಕಚ್ಚದ ಐತ ಊರ ಹಿರಿಯರ್ನಕ್ಲೆಗು ರಚ್ಚದ ಗೊಂಚಿಲು ಮರಾಯಿ ತುಂಬ ಪೂರ ಸತ್ಯದ ದೈವಲು ಶಕ್ತಿದ ಕಾರ್ಮಿಕ ನಿತ್ಯ ಕಾಪುನ ಬೆರ್ಮೆರ್ಲು ಬೈದೆರ್ಲು ಪದ್ಯೋಡು ಕುಲ್ಲುನ ಪರವೆ ನಲಿಕೆ ಪಮ್ಮದೇರು ನೀತಿ ನ್ಯಾಯಡಿಪ್ಪುನ ಊರ್ದ ಗುರ್ಕಾರ್ನಕುಲು ಒಂದು ಈತೆ ಪೂರ ಎಂಚ ಬದಲಾತನು ಪಂಡ ಕೇಂಡರಂಡ ಪಾರು ಪಡಿಲು ಬೂರ್ತುಲು ನಮ್ಮ ಬೆನ್ಪುನ ಕಂಡಲು ಊರುಡು ಏರುಡಿಪ್ಪುನ ಮಾತ ಗುಡ್ಡೆಲು ಮಾರ್ದು ಪೋತುಂಡು ಊರುಡಿಜ್ಜರ ನಮನ ಜವನೆರು ಕೆಲಸಗ ಮಾತ ಬಿಜಾಪುರದ ಕುಲು ಲೇಸಿಗೆ ಮಾತ ಕ್ಯಾಟರಿಂಗ್ಸ್ ದಕುಲು ಅಂದತ್ತೆ. ಬದಲಾಯಿ ಈ ಜೀವನದ ಮಧ್ಯ ಬದಲಾಯಿ ನಮ್ಮನ್ನ ತುಳುವ ಸಂಸ್ಕೃತ ಮಧ್ಯ ಕುಡ ತುಳುವ ಸಂಸ್ಕೃತಿ ನಮ್ಮ ಕನ್ನಡ ದಾಂಡ ದುಂಬುದ ಕಾಲಡು ಇಲ್ಲಡು ಒರಿಯನ ಲೇಸುಂದಾಂಡ ಗುರುವಪ್ಪನ ಇಲ್ಲಡು ಲೇಸುಂದಾಂಡ ಬರಿತಿಲದಾಯ ಸೌಂಟು ಕೊರ್ಪುನು ಬರಿತಿಲಾಯ ಕಡಾಯಿ ಕರ್ಪುನು ಇತದಾಲ ಜಾನಿಲ ಬೋಪುನು ಕ್ಯಾಟರಿಂಗ್ಸ್ ಸಮಾಧಿಯರ್ನು ಬರ್ಪುನು ಚೆಪ್ಪುನು ಕೂಡ ನಮಗ್ ಬಂಜಿಗಾಪುಜಿ ನಮ್ಮಂತೆ ಸೋಳ ಬರ್ಪುನ ಅಡಿಗೆ ಜೊತ್ತೋನು ಒಂದು ಮಾತ ಬದಲಾವಡ ನಿಜವಾಯಿನ ಮೂಲ ಸಂಸ್ಕೃತಿಯೋಡ ತುಳುನಾಡದ ಅವು ಕುಡ ಬರೋಡು ಐನು ಕುಡ ತೂವೋಡು ಮದ್ರೆಂಗಿದ ದೊಂಪಡು ಇದ ಜವನಿರು ಜಾಸ್ತಿ ಉಲ್ಲೇರು ಮದಿಮೆಗುಲ್ಲೇರ ಇಜ್ಜ ಗೊತ್ತಿಜ್ಜಿ ಮದ್ರೆಂಗಿದ ದೊಂಪಡು ಉಲ್ಲೇರು ಅಕುಲು ಬೊಜ್ಜಗುಲ್ಲೇರ ಇಜ್ಜ ಗೊತ್ತುಜ್ಜಿ ಅಕುಲು ಕುಲೆ ಉಲೈಲೆ ಪುನೌಲುಲ್ಲೇರು ಅವಂತೆ ಬದಲಾವಡು ನಿಜವಾಯಿನ ಸಂಸ್ಕೃತಿ ಸಂಸ್ಕಾರದತ್ತ ನಡಪುನ ತುಳುವೆರ ನಮ ಆಕ ತುಳುವ ರತನು ಪಾರಿ ಒರ್ಲುಡು ಒಯ್ತೊಂದು ಪೊಕ್ಕ ನಿಜವಾಯಿನ ಮೂಲ ನಂಬಿಕೆ ದೊಟ್ಟುಗು ಮೂಲ ನಂಬಿಕೆ ಒಂಜಾತ ದೂರದಿದು ತುಳುವ ಸಂಸ್ಕೃತಿ ಉಂದು ನನಕ್ಲ ಒರಿತುಂಡು ಮೂಜಿ ಕಡೆಟ್ಲ ನೀರಿತ್ತಂಡಲ್ಲ ಇನಿಕ್ಲ ಮುರ್ಕಂದೆ ಬದುಕುನ ಪೆರ್ಮದ ತುಳುವೆರ ನಮ್ಮ ಬನ್ಪುನ ಕುಡೊಂಜಿ ಸಲ ನಮ್ಮ ಈ ನೆರಡು ತೋಜೋಡೈನ ಅವಶ್ಯಕತೆ ಮಸ್ತುಂಡು. ದೈವದ ನಮ್ಮನ್ನು ಕಾಪುನ ದೇವೇರು ನಮ್ಮನ ಕಾಪುನ ಆ ರಡ್ಡು ದೇವೇರೇನು ಗ್ರಾಮ ದೇವೇರೇನು ಗ್ರಾಮ ದೈವಲೇನು ನಮ್ಮ ಇಲ್ಲ ದೇವೇರೇನು ನಮ್ಮೊಂದು ಪೊರ್ಲ ಸಂಸ್ಕೃತಿನ ಒರಿಪಾಗ ಪನ್ಪಿನ ಮದುಪು ನಿಕ್ಲೆದೊರದಿ ಒಂದು 10 ಜನ ಭಾಷಣ ಕೇಂದ್ರಕ್ಕೆ ಬತ್ತೆರಂಡ 3 ಜನ ತಪ್ಪು ನಾಡು ನಕಲು ಉಲ್ಲೇರ ಮಸ್ತ್ ಜನ ವನ್ಪುನ ಈತ್ ಕಿഞ്ഞಾಪುರಾಡಿ ಏತ್ ಪಾತಿರೋಲ್ ಮಾರೆ ಅಲ್ಲಿ ಎಂಚಿನ ಪಾತಿರೋಲ್ ಏನಕ್ಕೆ ಇನ್ನೊಂದು ಕೆಲವು ಜನ ವನ್ಪುನ ಕೆಲವು ಜನ ವನ್ಪುನ ಇಜ್ಜಿ ಈತ್ ಕಿഞ്ഞಾಪುರಾಡ್ಲ ಭಾರಿ ಪೊರ್ಲು ಪಾತಿರೋಲ್ಲ ತೇನ್ ಕೇನೋಡು ಬಂದ್ ಓ ಇಲ್ಲ ಯಾನಂತು ಗೆತನುಜಿ ಯಾನ್ ದೈವಗ ಸರಿಯಾದ ನಡಪುವೆ ದೇವರಿಗೆ ಸರಿಯಾದ ನಡಪುವೆ ಎನ್ನ ಆಶಯ ಈತೆ ಎಂಕೊಂಜಿ ಸಮಾಜ ತೂಪುನ ಆಸೆ. ಓಲೆನ ಹಿರಿಯರಿತ್ತೆರು ಅವಳು ನಂಜಿ ಇತ್ತುಜಿ, ಅವಳು ಮತ್ಸರ ಇತ್ತುಜಿ, ಅವಳು ದ್ವೇಷ ಇತ್ತುಜಿ, ಅವಳು ಮೋಕೆ ಇತ್ತಂಡು, ಅವಳು ಪ್ರೀತಿ ಇತ್ತಂಡು. ಮಾತ ಎನ್ನ ಎನ್ನ ಪನ್ಪುನ ದೂರ ಆದಿತ್ತಂಡು, ನಮನ ನಮನ ಪನ್ಪುನ ಗಗ್ಗರದ ನಾದ ಜೋರುಡು ಕೇನೊಂದಿತ್ತಂಡು, ಆ ತೆಂಬರದ ನಾದ ನಾತ ಗಟ್ಟಿಡು ಕೇನಡು ಪನ್ಪಿ ಮದುಪಿ ದೊಡ್ಡಗು ಸರ್ವೇ ಜನಃ ಸುಖಿನೋ ಭವಂತು.